ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇಂಚುಲ್ಲರ್ ಮಾತೆಲ್ಲ ಹುಷಾರುಲ್ಲಾರ ಪಂದೆನ್ನೊಂದುಲ್ಲ ಎನ್ನ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಟ್ಯೂಸ್ಡೇ ವ್ಲಾಗ್ ಮಂತೊಂದುಲ್ಲ. ಟ್ಯೂಸ್ಡೇ ವ್ಲಾಗ್ ಏನು ಇಪ್ಪುಂಡು ಪಂದನಿಗ್ಲಿ ಆಲ್ರೆಡಿ ಏನ ಕಂಟೆಂಟ್ ತೂದು ಗೊತ್ತಾದಿಪ್ಪು ಪನೋಡೊಂದಿಜ್ಜಿ. ಸೊ ದಾದ ಪಂಡ ಆಂಡಲ್ಲ ಪ್ರತಿಯೊಂದು ವಿಷಯ ಎಲ್ಲ ಯಾನ್ ಒಂಜಿ ಯೂಟ್ಯೂಬರ್ ಆದ ನಿಂಗಳೊಟ್ಟಿಗೆ ನಾನು ಶೇರ್ ಮಲ್ಪು ನಿಂಗೆ ಅಗತ್ಯ ಉಂಡು. ಸೊ ಅಂಚದಿನಿತ ವ್ಲಾಗ್ ನಾನು ಸ್ಟಾರ್ಟ್ ಮಾಡಿದೆ. ಇನಿ ಟ್ಯೂಸ್ಡೇ ಇನಿ ದಾಲೆ ಅಂತ ತಿಂಡಿ ಮಂದಿತ್ತಿಜ್ಜಿ ಬೊಕ್ಕ ಇಂಚಿನ ಪಂಡ ಕೋಡೆದ ಮೀನು ಸಾರಿತ್ತನು. ಸೊ ಅಂಚ ಪೂರ ಜನ ವನಸ್ ಮಂತ್ ಪೋಪೆ ಪಂಡೇರು. ಸೊ ಪೂರ ಜನ ವನಸ್ ಮಂತದು ಬೇಲೆಗೆ ಪೂರ ಪೋಯೇರು ಕಾಲೇಜಿಗೆ ಮಾತ. ಸೊ ಅಂಚದು ಯಾನ್ ದಾನೆ ಬೇಲೆ ಪೋತಿಜ್ಜಂದು ಯೋಚನೆ ಮಂತೊಂದಿಲ್ಲರ. ಸೊ ಐಕಾದ ಪೂರ ಐಕ್ಲ ಇನಿ ಆನ್ಸರ್ ಏನು ಕೊರ್ಪೆ ಈ ವ್ಲಾಗನ್ನ ನಾನು ಎಂಡು ಮುಟ್ಟ ತೂಲೆ ಏನ ಪ್ರತಿಯೊಂಜಿನ ವ್ಲಾಗನ್ಲ ಎಂಡು ಮುಟ್ಟ ತೂಲೆ ನಿಕ್ಲೆಗೆ ಏನಾಂಡಲ ಐಟ್ ಫಾಲ್ಟ್ ಇತ್ತನ ಇಂಕ ಪನ್ಲೆ ಬೊಕ ಇಂಚಿನ ಪಂಡ ಒಂಜಿ ವಿಷಯ ಪನೋಡು ದುಮ್ಮುದ ಏನು ವ್ಲಾಗ್ ಪಾಡ್ದಿತ್ತ ದುಮ್ಮುದ ವ್ಲಾಗ್ ಪಾಡ್ದಿತ್ತೆ ಆಯ್ತು ವಾಯ್ಸ್ ಒಂಚೂರು ಕಟ್ ಆತಂಡು ಅಂದು ನಿಗಳು ಪಂದೆ ಇಂಕ ಗೊತ್ತಾಂಡು ಕಮೆಂಟ್ ಏನು ಓದಿಯೆ. ಸೊ ದಾದ ಅಂಡ ಪಂಡವು ಅವೇನ ಗೊತ್ತಜ್ಜಿ ಎನ್ನ ಕಾಪಿರೈಟ್ ಆದಿತ್ತಂಡ. ಸೊ ಮ್ಯೂಸಿಕ್ ನಾನು ಮ್ಯೂಟ್ ಮಲ್ಪರ ಪೋಯಿನಿ. ಮ್ಯೂಸಿಕ್ ಮ್ಯೂಟ್ ಮಲ್ಪರ ಪೋದು ಎನ್ನ ಒರಿಜಿನಲ್ ವಾಯ್ಸೇ ಪೋಂಡು ಎಂಕು ಶಾಕ್ ಅಂಡ್ ಕೇಂದು ಒಂದೊಂದು ಕಮೆಂಟ್ ಓದುನಾಗ ಇಂಕ ಮಸ್ತ್ ಬೇಜಾರಂಡು ಮ್ಯೂಟ್ ಅಂಡ ವಾಯ್ಸ್ ಆತ ಶೋಕ್ ಪಾತಿರ್ದಿತ್ತೇನು ಬೊಕ ಇಟ್ಟು ಕೆಲವು ವಿಷಯ ನಿಗನೊಟ್ಟಿಗೆ ನಾನು ಶೇರ್ ಮಂತಿತ್ತೆ ಅವೇನು ಪೂರ ಪೋಂಡತ್ತ ಅಂದು ಬೇಜಾರಂಡು. ಸೊ ಬೇಜಾರು ಮಲ್ತು ಪೋರ್ಚಿ ನಾನು ನೆಕ್ಸ್ಟ್ ಹೊಸ ಬ್ಲಾಗ್ ಬಾಡ್ವೆ ಥ್ರಿಲ್ಲಿಂಗ್ ಆಯ್ನ ವೀಡಿಯೋ ಮಾತನಿಕ್ಲಿಗೆ ನಾನು ಬರೋನಿಪ್ಪುಂಡು ಬೊಕ ಇಂಚಿನ ಪಂಡ ಈ ವ್ಲಾಗ್ ಕಂಟೆಂಟ್ ಇತ್ತ ಲೆಕ್ಕ ಯಾನ್ ಬೇಲೆ ಬುಡಿಯನ ಪಂದು ಕಂಟೆಂಟ್ ಪಾರ್ದಿದ್ದ. ಸೊ ಎಸ್ ಯಾನ್ ಬೇಲೆ ಬುಡಿಯ ಏನಕ್ಕೆ ಬೇಲೆ ಬುಡಿಯ ಪಂಡ ಇಂಚಿನ ಪನ್ಪುನು ಇಂಕ್ ಟೈಮಿಂಗ್ ಸೆಟ್ ಆಪುಜಿ ಕಂಡೆ ಎಡ್ಮಡ್ದು ಮಾಮೂಲಿ ಬೇತೆ ಜನಕ್ಕೆ ಎಡ್ಮಡ್ದು ಎಡ್ಮ ಕಾಂಡೆ ಮಾರ್ನಿಂಗ್ ಎಡ್ಮರ್ದು ನೈಟ್ ಎಡ್ಮ ಮುಟ್ಟ ಮಾಮೂಲಿ ಆದ ಬೇಲೆದ ಟೈಮಿಂಗ್ಸ್. ಬಟ್ ಇಂಕ್ ಮಾತ್ರ ಅಕಲು ಎಡ್ಮರ್ದು ಆಜಿ ಗಂಟೆ ಮುಟ್ಟ ಕೊರ್ದಿತ್ತೇರೆ ಇಂಕ್ ಬೊಕ್ಕೊಂಜಿ 2 ಜನಕ್ಕೆ ಕೊರ್ದಿತ್ತೇರು. ಸೊ ಅವೇನಾಂಡ್ ಪಂಡ ಆಂಡಲ ಇಂಕ್ ಆ ಟೈಮಿಂಗ್ ಸೆಟ್ ಆಪುಜಿ ದಯ ಪಂಡ ಇಂಕ್ ಆಜಿ ಗಂಟೆಗೆ ಬೇಲೆ ಬುಡಿಯೇಡ ಇಂಕ್ ಅಲ್ಪ ಬಸ್ ಸ್ಟ್ಯಾಂಡ್ ಬರೆಗೆ ಇಂಕ್ 6:30 ಆಪುಂಡು. 6:30 ಆದ ಬೊಕ್ಕ ಬಸ್ ಬರ್ನಾಗ 6:30 7:40 ಇಂಚ ಆಪುಂಡು. 6:40 ಆದು ಬೊಕ್ಕ ಬಸ್ ಬರ್ನಾಗ ಇಡೀಗ ಒಂಜಿ 7 ಆಪುಂಡು. 7 ಆದು ಬೊಕ್ಕ ಇಲ್ಲಾಗ ಇಂಕ ನಡತುಂಬರ್ರೆ ಮಸ್ತ್ ಭಂಗ ಆಪುಂಡು. ನಿಕ್ಲಿಗೆ ಆಲ್ರೆಡಿ ಎನ್ನ ಬ್ಲಾಗ್ ತೂದಿಪ್ಪರು ಇಂಕ ಮಸ್ತ್ ನಡಪರ ಉಂಡು ನಿಕ್ಲಿಗೆ ಗೊತ್ತುಂಡು. ಸೊ ಅಂಚದು ಮೇರು ಇಪ್ಪುನಾಗ ಏನನ್ನು ಪಿಕಪ್ ಮಲ್ಪುವೆರು ಬೈಯಾಗ ನೈಟ್ಗೆ ಅವು ಏನಾಪುಂಡು ಪಂಡ ಅರಿಗ್ಲ ಬೇಲೆ ಇಪ್ಪುಂಡು. ಬೇಲೆದ ಟೈಮಿಂಗ್ಸ್ ಅರಿಗ್ಲ ಕೆಲವರ ಲೇಟ್ ಇಪ್ಪುಂಡು ಬರ್ನಾಗ ಕೆಲವರ ಬೇಗ ಬರ್ಪೇರು. ಬೇಗ ಬರ್ತೇನೆ ನಾನು ಪಿಕಪ್ ಮಲ್ಪರ ಬರ್ಪೇರು ಅಂಡ ಲೇಟ್ ಇತ್ತಂದ ಭಂಗ ಆಪುಣತ. ಸೊ ಯಾನ್ ಕಾತೊಂಕುಲ್ಲೋಡ ಆಪುಂಡು ಬಸ್ ಸ್ಟ್ಯಾಂಡ್ಗೆ ಕತ್ತಲೆಗೆ. ಸೊ ಅವು ಒಂಜಿ ಮೇನ್ ರೀಸನ್ ಇತ್ತಂಡು ಬೊಕ್ಕೊಂಜಿ ಇನ್ನ ಪಂಡ 2ನೇ ರೀಸನ್ ಇನ್ನ ಪಂಡ ಬೇಲೆ ಬುರ್ದು ಬತ್ತದು 7 ಗಂಟೆಗೆ ಬತ್ತದ್ದು ಕೂಡ ಎಣ್ಣೆ ಬೇಲೆ ಯಾನ್ ಮಂತೊಂದು. ಸೊ ಇಲ್ಲಡು ಕೂಡ ಅಡಿಗೆ ಮಾಡ್ತದ್ದು ಕೊಕ್ಕು ಮಾಡ್ತದ್ದು ಒಂದು ಪ್ರಾಪಿನ ಬ್ಯಾರತ್ತು ಬೊಕ್ಕ ಕೂಡ ಎನ್ನ ಬೇಲೆ ಪುರ ಅದು ಜಪ್ಪನಾಗ ಇಂಕ್ ಲೇಟ್ ಆಪುಂಡು ಕೂಡ ಕಾಂಡೆ ಬೇಗಲಕ್ಕು ಕೂಡ ತಿಂಡಿ ಮಲ್ಪು ಕೂಡ ಮುಲ್ತುರ್ದು ಬಲ್ಪುಲ ಒಂಥರ ಸ್ಟ್ರೆಸ್ ಆಪುಂಡು ಮೈಂಡ್ಗೆ. ಸ್ಟ್ರೆಸ್ ಅದು ಏನ ಅಂಡ್ ಪಂಡ ಫುಲ್ಲು ಯಾನ್ ವೀಕ್ ಆದೆ ಪೋಯೆ. ಎನ್ನ ಫಸ್ಟ್ ವ್ಲಾಗ್ ನಿಗಲು ತೂಲೆ ಬೋಡಂಡ ಎನ್ನ ಫಸ್ಟ್ ವ್ಲಾಗ್ಗಲ ಯಾನ್ ಇತ್ತೆ ಪಾಡ್ನ ವ್ಲಾಗ್ಗಲ ಕಂಪೇರ್ ಮಲ್ಪುಲೆ ಏತ್ ಯಾನ್ ವೀಕ್ ಆತ ನಿಗಲಿಗೆ ಐತೆ ಗೊತ್ತಾಪುಂಡು ಮಸ್ತ್ ವೀಕ್ ಆತ ಪಂಡ ಮುಲ್ಪ ಪೂರ ಇಂಕೆ ಅನ್ಸುಂಡು ಎನ್ನ ಬಾಡಿ ಮಸ್ತ್ ವೀಕ್ ಆತಂಡು ಐಕೊಂತ ರೆಸ್ಟ್ ಬೋಡು ಬೊಕ್ಕ ಮಸ್ತ್ ಸ್ಟ್ರೆಸ್ಫುಲ್ ಆದ ಎಂಬೆಲ್ಲ ಮಲ್ಪುವೆ ಪಂದು ಬೊಕ್ಕ ಅಲ್ಪ ಬೇಲೆಲ್ಲ ಅಂಚನೆ ಕೆಲವರ ಫ್ರೀ ಇಪ್ಪುಂಡು ಕೆಲವರ ಇಂಕ ಪಂಗ ಆಪುಂಡು. ಸೊ ಅಂಚ ಆಪುಂಡು ಬೊಕ್ಕ ಇಂಚಿನ ಪಂಡ ನಮ್ಮ ಕಲ್ದಿನ
ಕಲ್ದಿನ ತಕ್ಕಂತೆ ನಮ್ಮ ಬೇಲೆ ನಾಡೋಡು ಆಂಡ ಇಂಕ್ ಅವು ಬೇಲೆ ಯಾನ್ ಕಲ್ದಿನಕ್ ಸರಿ ಅತ್ತಂದು ಅನ್ಸಂಡು ಫ್ರ್ಯಾಂಕ್ ಆದೆ ಪನ್ಪುನು ಬೊಕ ಯಾನ್ ಮಲ್ಲ ಕಲ್ದೆ ಇಂಕ್ ಮಲ್ಲ ಬೇಲೆ ಬೋಡು ಮಲ್ಲ ಆಫೀಸ್ಡ್ ಬೇಲೆ ಬೋಡು ಅಂಚ ಇಂಚ ಪುರ ಇಂಕ್ ದಾಲ ಇಜ್ಜಿ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಇಪ್ಪೋಡು ನಮ್ಮ ಬೇಲೆ ಮಲ್ದೆ ನಮ್ಮ ಕಲ್ದಿನೈಕ್ ನಮಕ್ ತಿಕ್ಕುನ ಬೇಲೆಲ ಸ್ಯಾಟಿಸ್ಫ್ಯಾಕ್ಷನ್ ಆದಿಪ್ಪೋಡು ಯಾನ್ ಈ ಬೇಲೆಗ್ ನಿಕಲೆನ್ನೊಲಿ ಈ ಬೇಲೆಗ್ ಸೇರಿ ನನಗೆ ಗೊತ್ತಿತ್ತಿಜ್ಜ ಸ್ಯಾಟಿಸ್ಫ್ಯಾಕ್ಷನ್ ಆಪುಂಡ ಇಜ್ಜೆ ಈ ಬೇಲೆ ಪಂದ್ ಬಟ್ ಈನಾಂಡ್ ಪಂಡ ಅವು ಅಪ್ಪಗ ಯಾನ ಟೈಮ್ಡ್ ಯಾನ್ ಅನಿವಾರ್ಯ ಇತ್ತಂಡು ಅವು ಬೇಲೆ ಪೋಪುನ ಇಲ್ಲಾಡು ಒಂಚೂರು ಅರೆಗ್ ಬೇಲೆ ಇಪ್ಪನ್ನಾಗ ಬೊಕ್ಕ ಒಂಚೂರು ಇಲ್ಲಾಡು ಪೂರ ಪ್ರಾಬ್ಲಮ್ಸ್ ಇಪ್ಪುನಾಗ ಪೋಡೆ ಆಪುಂಡು ಓ ಬೇಲೆ ಏನಂದು ತೂವರೆ ಆಪುಜಿ ಒಟ್ರಶಿ ಪೋಡ್ ಆಪುಂಡು ನಮಕ್ ಇಲ್ಲಾಡು ಪ್ರಾಬ್ಲಮ್ ಸಾಲ್ವ್ ಆವಡಂಡ ಸೊ ಅಂಚಾದ್ ಅಪ್ಪಗ ಆ ಟೈಮ್ಡ್ ಅನಿವಾರ್ಯ ಇತ್ತಂಡು ಸೊ ಐಕಾದ ಆ ಬೇಲೆಗೆ ಪೋಯೆ ಬಟ್ ಕೆಲವರ ಫ್ರೀ ಇತ್ತಂಡು ಬೇಲೆ ಯಾನ್ ಇಜ್ಜಿನ್ ಬನ್ಪುಜಿ ಕೆಲವರ ಬೇಲೆದ ವಿಷಯಡ್ ಪಾತೇರ್ನ ಇರುದಿಲ್ಲ ಬೊಕ್ಕ ಈ ಬರ್ಪುನ ಪೋಪುನ ಇಲ್ಲದ ಬೇಲೆ ಅವು ಮತ್ತ ಸೇರಂಡ ಮಾಮಿಲ ಮಲ್ಪುವಿರು ಬೇಲೆ ಇಜ್ಜಿನ್ ಯಾನ್ ಪನ್ಪುಜಿ ಪೂರ ಇಲ್ಲದ ಬೇಲೆ ಪೂರ ಜನ ನಮ್ಮ ಶೇರ್ ಮಂತದೆ ಮಲ್ಪುವ ಬಟ್ ನಮ್ಮನ ಬೇಲೆ ಪನ್ನಾಗ ನಮ್ಮನೆ ಮಲ್ಪೊಡತ್ತ ಬೊಕ್ಕ ಕುಕಿಂಗ್ಲ ಯಾನೇ ಮಲ್ಪೊಡಾಪುಂಡು ಸೊ ಅಂಚದ ಕಾಂಡೆ ತಿಂಡಿ ಬಯ್ಯಾಗ ಕೈಪು ಅವು ಪತ ಆನಾಗ ಅವು ನಾರ್ಮಲ್ ಅದು ಒಂಥರ ಸ್ಟ್ರೆಸ್ ಆಪುಂಡೆ ಬಾಡಿಗೆ ಸೊ ಪೂರ ಜನ ಪಂಡೇರು ಸಯ್ಯರ ಬುರ್ದ ಬುರ್ಚಿ ಬೇಲೆ ಬುಡು ಬೊಕ್ಕ ತುಕ ಬೇತೆ ಹಿಂಡದ ಆರಾಮ ದಿಪ್ಪುನ ಬೇಲೆ ತುಕ ಈ 8 ಇಜಿನ 9 5 o'clock ಮುಟ್ಟ ಕೆಲವು ಕಡೆ ಬೇಲೆ ತಿಕ್ಕೊಂಡು ಅವೇನು ತುಕ ಪೂರ ಪಂಡೇರು ಸೊ ಮೇನ್ಲಿ ಅದು ಮೇರೆ ಇಂಕ್ ಬೊರ್ಚಿ ಪಂಡೇರು ಪೋಪುನ ಬೇಲೆಗ್ ಅರೆಗ್ಲ ಇತ್ತೆ ಡೈಲಿ ಬೇಲೆ ಉಂಡು ಸೊ ಅಂಚದೆ ಒಂಚೂರು ಮೈಂಡ್ ಒಂಥ ಫ್ರೀ
ಲೂಜಿ ಮನ್ಪಂದ ಕುಲ್ಲುನ ಪೊಣ್ಣೆ ಅತ್ತಿಯಾನ ಸೊ ಇಂಕ ಈನಾಂಡಲ ಮಲ್ಪೋಡು ದಾಯಕ್ ಪಂಡ ಇಪ್ಪುನ ಒಂಜೇ ಲೈಫ್ ಅವಳ ಏಜ್ ಈತ್ ಕಮ್ಮಿ ಇಪ್ಪನಾಗ ಯಾನಂತೂ ಟೈಮ್ ವೇಸ್ಟ್ ಮಲ್ಪುಜಿ ಆಂಡ ದೇವಿರೇಪ ಎನ್ನ ಮಿತ್ ಕಣ್ಣು ಬಿಡ್ಪೇರನ್ನು ಗೊತ್ತುಜಿ ದೇಕ್ ಪಂಡ ಮಸ್ತ್ ಆಸೆ ಉಂಡು ಇಂಕ ಈನಾಂಡಲ ಮಲ್ಪೋಡು ಪಂದು ಇನಿಕ್ ಪಂಡ ಇಲ್ಲಡ್ಲ ಒಂತೆ ಮಸ್ತ್ ಪ್ರಾಬ್ಲಮ್ ಉಂಡು ಪ್ರಾಬ್ಲಮ್ ಪಂಡ ಎಂಕ್ ಪ್ರಾಬ್ಲಮ್ ಪಂಡ ಅಂಚದಾಲ ಇಜ್ಜಿ ಸದ್ಯಗೆ ನಾನು ಮಾತೆಲ್ಲ ಎಡ್ಡೆಡು ತಗೊಂಬೇರಿ ಯಾನು ಮಸ್ತ್ ಎಡ್ಡೆಡು ಉಲ್ಲ ಬೊಕ್ಕ ಇಂಚಿನ ಪ್ರಾಬ್ಲಮ್ ಪಂಡ ಎಂಕ್ಲೆಗಾದ ಎಂಕಲ್ ಇನಾಂಡಲ ಮಲ್ಪೋಡು ಪಂದಿಪ್ಪುಣತ ಸೊ ಐಕೋಸ್ಕರ ಪೂರ ಜನ ಪಂದ್ಪೇರು ನಿಗಲಿಗೆ ಏಜ್ ಕಿನ್ಯನಲ್ಲ ನಿಗಲು ನಲ್ಲ ಪ್ರೂವ್ ಮಲ್ಪೋಲಿ ಈನಾಂಡಲ ವೆಯ್ಟ್ ಮಲ್ಪುಲೆ ಅಮಸರ ಮಲ್ಪೋರ್ಚಿ ಪನ್ಪೇರು ಅಂದು ಬಟ್ ನಮ್ಮ ಏಜ್ ನಲ್ಲ ಕಿನ್ಯ ಪಂದು ನಮ್ಮ ಯೋಚನೆ ಮಂತೊಂದು ಕುಲ್ಲುಂಡ ಮೈಂಡ್ ನಮ್ಮ ಓ ಯಂಕ್ ಏಜ್ ಆತೇಜಿ ಜಸ್ಟ್ 22 ಇಂಕ್ ನಲ್ಲ ಏಜ್ ಉಂಡು ಇಂಕ್ ಯಾನ್ ಆರಾಮದಿತ್ತೆ ಕುಲ್ಲೊಲಿ ಒಂದು ಪೂರ ತಪ್ಪು ಕಲ್ಪನೆ ಅವು ಮತ್ತು ಅಂಚ ಕಲ್ಪನೆ ಮಲ್ತಂಡ ನನ್ನಲ್ಲ ಲೇಸಿ ಒಂದು ಪೋಪ ಬುಂಡ ಎಂಕ್ಲೆಗ್ ಜವಾಬ್ದಾರಿ ಬರ್ಪೂಜಿ ಏಪೋಗ್ಲ ಸೊ ಎಂಕಂತೂ ಅಂಚನ್ ಲೇಸಿನೆಸ್ ಇಜ್ಜಿ ಎಂಕ್ ಆಯ್ನಾತ್ ಬೇಗ ಎಡ್ಡೆ ಬೇಲೆ ತಿಕ್ಕಂಡ ನಾನು ಪ್ರೂವ್ ಮಲ್ತೊಂಡ್ರಿಗೆ ಎಂಕ್ ದೇವೇರಿ ಚಾನ್ಸ್ ಕೊರೋಡು ಅವು ದೇವೇರಿಪ ಚಾನ್ಸ್ ಕೊರ್ಪೇರಿ ಹಿಂಗೆ ಗೊತ್ತಿಜ್ಜಿ ಎಂಕ್ಲಿಗ್ಲ ಫ್ಯೂಚರ್ ಮಸ್ತ್ ಬಣ್ಣ ಮಸ್ತ್ ಆಸೆ ಉಂಡು ನಮಕ್ ಈನ ಅಂಡಲ ಮಲ್ತೊನೋಡು ಪಂಡ ನಮಕಾದೆ ನಮ್ಮನೇ ಒಂಜಿ ಗೂಡ್ಬೋಡು ಬೊಕ್ಕ ನಮ್ಮ ಎಣ್ಣಿನ ಪೂರ ಆವೋಡು ಪಂದ್ ಮಸ್ತ್ ಆಸೆ ಉಂಡು ಸೊ ಆಪುಂಡು ಮೇರಂತೂ ಫುಲ್ ತಾಳ್ಮೆಡೊಲ್ಲೇರು ಆಪುಂಡು ಪಂದ್ ಯಾನ್ಲ ತಾಳ್ಮೆಡುಲ್ಲೆ ಸೊ ಆಂಡಲ ಇಂಕೊಂತಾರೆ ಕೆಲವೊಂದು ಕಡೆ ಅನ್ಸುಂಡು ಹಿಂಗಲ್ಲ ಲೈಫ್ ಇಂಚನ ಅಥವಾ ಇಂಪ್ರೂವ್ ಆವ ಇಜ್ಜ ಪಂದ್ ದೇಕ್ ಪಂಡ ಇಲ್ಲಿ ಬುರ್ದು ಬತ್ತಿದ್ ಬೊಕ್ಕ ಅವಿನ ಚಾಲೆಂಜ್ ಅದ್ಗೆ ತೊಂಬೊಕ್ಕ ಅವಿನ ಪ್ರೂವ್ ಮಲ್ಪರ ಆಯ್ಜಿನ ಮಸ್ತ್ ಬೇಜಾರಾಪುಂಡು ಪ್ರೂವ್ ಮಲ್ಪೋಡು ಮಲ್ತನ ಮಾತ್ರ ನಮ್ಮ ಬತ್ತಿನ ಕೊಂಚ ಸಾರ್ಥಕ ಆಪುಂಡು ಮಾತೆರ್ನ ಎದುರ್ಲ ಲಕ್ಕದು ಉಂತ್ಲಕ್ಕ ಆಪುಂಡು ಸೊ ಎನ್ನುವೆ ಆ ದೇವಿರು ಉಲ್ಲಿರು ಪೂರ ಇಟ್ಲ ಅಂಚನೆ ನಿಕಲ್ನ ಆಶೀರ್ವಾದಲ ಇಂಕ್ ಉಂಡು ಪಂದೆ ಎನ್ನೊಂಬೆ ಸೊ ಮಾತೆರ್ಲ ಇಂಕ್ ಸಪೋರ್ಟ್ ಮಲ್ಪುವರತ ನೀ ಎನ್ನ ಏರು ಇಜ್ಜಿಂಡಲ ಇಂಕ್ ಯೂಟ್ಯೂಬ್ ಫ್ಯಾಮಿಲಿ ಒಂಜಿ ಉಂಡೊಂದು ಇಂಕ್ ಗೊತ್ತುಂಡು ಸೊ ಮಸ್ತ್ ಖುಷಿ ಆಪುಂಡು ಅವು ಪೂರ ಬುಡ್ಲೆ ಅವು ಪೂರ ಸೈಡ್ ವಿಷಯ ಸೊ ನಿಕಲ್ನ ಒಟ್ಟಿಗೆ ಪಾತೆರ್ಕ అయినత్ నిగ్లేగా డెడ్ కంటెంట్ కొరొన్ పోపೆ ಮನಿಪಂದ ಕುಲ್ಲು ಜನ್ ಸೊ ಮಾಡ್ಬೋಕ ಸಿಸ್ಟಮ್ ವರ್ಕ್ ಕಲ್ಪರ ಪೋಂದುಲ್ಲ ಸೊ ಅಂಚದು ಈ ವಿಷಯದ ಪ್ರತಿಯೊಂದು ವಿಷಯಲ್ಲ ನಿಗಲೊಟ್ಟಿಗೆ ಯಾನು ಏನು ಆಪುಣ ಎಂಚಿನ ಪಂದು ಶೇರ್ ಮಲ್ಪೆ ಅಂಚನೆ ಈ ವಿಷಯನ ನಿಗ್ಲೆಟ್ಟಿಗೆ ಯಾನು ಶೇರ್ ಮಲ್ಪಡು ಅನ್ಸಂಡ ಸೊ ಐಕಾದ ನಿಗಲೊಟ್ಟಿಗೆ ಯಾನು ಶೇರ್ ಮಂತೆ ಬೊಕ್ಕ ಇಂಚಿನ ಪಂಡ ಈನಾಡಲ ಯಾನ್ ಪನ್ನೆ ಇಟ್ನಿಗ್ಲಿಗೆ ಏನಾಡಲ ಬೇಜಾರಿತ್ತಂಡ ಸಾರಿ ಬೊಕ್ಕ ಇಂಚಿನ ಪಂಡ ಯಾನ್ ಪ್ರತಿಯೊಂಜಿ ಏನಾಡಲ ಒಂಜಿ ವಿಡಿಯೋ ಮಲ್ತಿತ್ತಂಡ ಐಟ್ ಈನಾಡಲ ಫಾಲ್ಟ್ ಇಂಕ ಮಸ್ತ್ ಸರಿ ಆತಂಡು ಸೊ ಅಂಚದು ಈ ವಿಡಿಯೋದಲ ಬಗ್ಗೆ ಪನೊಂದುಲ್ಲಾನು ಈ ವಿಡಿಯೋ ಕಂಪೆನಿದ ಬಗ್ಗೆ ಅವಡ್ ಅಥವಾ ಕಂಪೆನಿದ ಬಗ್ಗೆ ಬ್ಯಾಡ್ ಒಪಿನಿಯನ್ ಅವಡು ಏನು ಓಲ್ಲ ಪಂತಿಜಿ ಸೊ ಕಂಪೆನಿದ ವಿಷಯ ಅನಿಜ್ಜಿ ಸೊ ಕಂಪೆನಿದ ಪಿದಾಯ್ ಬತ್ತದಿ ಅನ್ನು ಪಾತಿರ್ನ್ಯ ಏನ ಸೆಲ್ಫ್ ಪರ್ಸನಲ್ ಅದಿ ಅನ್ ಪಾತಿರ್ನ್ಯ ಸೊ ಐಕೈ ಕೇರ್ಲ ಕನೆಕ್ಟ್ ಮಲ್ಪರ ಪೋರ್ಚಿ ಓಕೆನಾ ಬೊಕ್ಕ ಅವೇ ಪೋಯ್ಸರಿ ದುಮ್ಮದ ವೀಡಿಯೋ ಪಾಡ್ನೆ ಇಟ್ಟು ಮ್ಯೂಟ್ ಆದಿತ್ತನ ಸೊ ಐಕೋಸ್ಕರ ಸಾರಿ ಪ ನೋಡಿತ್ತೇನೆ ಕ್ಲೇ ಮಾತ ಬೊಕ್ಕ ಫೈನಲಿ 1K ಮುಟ್ಟ ಬತ್ತಂಡು ನಿಗಲೆಂಕ್ ಸಪೋರ್ಟ್ ಮಲ್ಪುಲೆ ಜಾಸ್ತಿ ಅದು ನಿಗಲ ಫ್ರೆಂಡ್ಸಿಗೆ ಮತ್ತು ಶೇರ್ ಮಲ್ಪುಲೆ ಪನೊಂದು ಎನ್ನ ವಿಡಿಯೋ ಈ ಫುಲ್ ವಿಡಿಯೋನ ವಾಚ್ ಮಲ್ಪುಲೆ ಪನೊಂದು ಈ ವಿಡಿಯೋ ನಾನು ಇಡೀ ಎಂಡ್ ಮಲ್ತೊಂದುಲ್ಲ ನಿಗ್ಲಿಗೆ ಗೀರಿಗಾಂಡಲ ಈನಾಂಡಲ
ಯಾನ್ ಬ್ಲಾಗ್ ಮಂತನೇ ಇಟ್ಟೇನಂಡಲ ಬೇಜಾರಿತ್ತಂಡ ಅಥವಾ ನಿಗಲಿಗೆ ಹೂವಾಂಡ ಉಂಚಿತ್ನಾಂಡಲ ವೀಡಿಯೋ ಬೋರ್ಡ್ ಅಂಡ ಇತ್ತೆ ಕಮೆಂಟ್ ಮಲ್ಪುಲೆ ನಿಗಲಿಗೋಸ್ಕರ ಗ್ಯಾರಂಟಿ ಅನ್ ಬ್ಲಾಗ್ ಮಲ್ಪರ ಟ್ರೈ ಮಲ್ಪುವೆ ಬೊಕೆಂಚಿನ ಪಂಡ 1K ಸಬ್ಸ್ಕ್ರೈಬರ್ ಆಂಡ ಗ್ಯಾರಂಟಿ ಅನ್ ಲೈವ್ ಬರ್ಪೆ. ಸೊ ಹಿಂಗೆ ಚೆಕ್ ಮಲ್ಪೋಡು ಏತು ಜನ ಹಿಂಗೆ ಸಪೋರ್ಟ್ ಮಲ್ಪುವೇರು ಲೈವ್ ಬತ್ತನ ಏತು ಜನ ಹಿಂಗೆ ಸಪೋರ್ಟ್ ಮಲ್ಪುವೇರು ಬಂದು ಹಿಂಗೆ ಒಂಜಿ ತೋಡೊಂದು ಆಸೆ. ಸೊ ಐಕೋಸ್ಕರ 1K ಸಬ್ಸ್ಕ್ರೈಬರ್ ಅಂಡ ಗ್ಯಾರಂಟಿ ಅನ್ ಲೈವ್ ಬರ್ಪೆ. ಫಸ್ಟ್ ಟೈಮ್ ಎಕ್ಸ್ಪೀರಿಯನ್ಸ್ ಹೆಂಗೆ ಲೈವ್ ಬರ್ಪುನ. ಸೊ ಲೈವ್ ಬತ್ತದು ತುಕ ಏತು ಜನ ನಾನು ಯೂಟ್ಯೂಬ್ ಫ್ಯಾಮಿಲಿ ಹಿಂಗೆ ಸಪೋರ್ಟ್ ಮಲ್ಪುಂಡು ಏತ್ ಜನ ಏನೊಟ್ಟಿಗೆ ಜಾಯಿನ್ ಆಪೇರು ಪಂತುಕ ಹಿಂಗೆ ನಿಜಲ್ಲ ಹಿಂಗೆ 100 ಅಥವಾ ಖಾಲಿ 50 ಜನ ಜಾಯಿನ್ ಆಂಡಾಲ ಇಂಕ ಬೇಜಾರಿಜ್ಜಿ ಅಥವಾ 10 ಮೆಂಬರ್ಸ್ ಆಂಡಾಲ ಬೇಜಾರಿಜ್ಜಿ ಇಂಕ ಒಂಜಿ ಎಕ್ಸ್ಪೀರಿಯನ್ಸ್ ಆಪುಂಡು ಲೈವ್ ಆಂಡ ಇಂಚ ಇಪ್ಪುಂಡು ಏನ ಕತೆ ಪಂದು ಎಕ್ಸ್ಪೀರಿಯನ್ಸ್ ಆಪುಂಡು. ಸೊ ಐಕೋಸ್ಕರ ಆತೆ. ಸೊ ಈ ವ್ಲಾಗ್ನೇ ಇಡಿಗೆ ಎಂಡ್ ಮಲ್ತೊಂದುಲ್ಲ. ನೆಕ್ಸ್ಟ್ ಒಂಜಿ ಹೊಸತ್ ವ್ಲಾಗ್ ಪತ್ತೊಂದು ನಿಗಲ್ನ ಎದುರುಗು ಬರ್ಪೆ. ಈ ವ್ಲಾಗ್ ನಿಗ್ಲಿಗೆ ಇಷ್ಟ ಆದಿತ್ತನ ಲೈಕ್ ಮಲ್ಪುಲೆ, ಅಂಚನೆ ಕಮೆಂಟ್ ಮಲ್ಪುಲೆ, ಅಂಚನೆ ಶೇರ್ ಮಲ್ಪುಲೆ. ಏರ್ ಮತ್ತೆ ಹೊಸತ್ ವ್ಲಾಗ್ ತಗೊಂದುಲ್ಲ ಅಕಲ್ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಪಣೊಂದು ಆಯ್ನತ್ತು ಬೇಗ ಒಂಜಿಕೆ ಸಬ್ಸ್ಕ್ರೈಬ್ ಆವಡು ಪಣೊಂದು. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕು ಆಡ ಮುಟ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಟೇಕ್ ಕೇರ್. ಬಾಯ್.